ಮೈನ್ ಒಂಜಿ ಪೇರ್ದ ಪುಡಿತ ಸ್ವೀಟ್ ಮನ್ಪುಗ ಐಕ್ ಪೇರ್ದ ಪುಡಿ ದೆತ್ತೊಂದೆ ಒಂಜಿ ಕೊಪ್ಪುಂದೆತ ಅದು ಒಂಜಿ ಇದು ಪೇರ್ ದೆತ್ತೊಂದೆ ಬೊಕ ಒಂದು ಸಕ್ಕರೆದ ಪೊಡಿ ಸಕ್ಕರೆನ ಪುಡಿ ಮಂತ್ ದೀವೊಂದ ಬೊಕ ತುಪ್ಪ ಬೊಕ ಒಂತೆ ಕೊರಂಟ ದೆತ್ತೊಂದ ತೂಕ ಎಂಚ ಮನ್ಪುನಿಂದು ದೀತ ಐಕ್ ತುಪ್ಪ ಪಾಡೊಂದುಲ್ಲೆ ಒಂಚೂರು ಕಾಯಿ ಒಂದು ಬಂದಾಗ ಪೇರು ಪಾಡ್ಗ പേരൊഞ്ചൂറ് കൊദ്ദിയാട് വെച്ചാട് പേര് കൊദ്ദിയൊന്നത്തന്നെ ಹಿತ್ತೈಕ್ പേರ್ದ ಪೊಡಿ ಪಾಡೊಂದುಲ್ಲ പേರ್ದ ಪನ್ನಾಗ ಗಂಟೆ ಆರಬಲ್ಲಿ ಸರಿ ಪಾಡ್ದು പേರ್ದ ಪಾಡ್ಲೆ ಕಲಡದೆ ಗ್ಯಾಸ್ ಸ್ಲೋದಿಲೆ ಫುಲ್ಲು ಬುಡೋನು ಬರೋನುಂಡು ಇಂಚನೆ ಬುಡೋನು ಬರ್ಸ್ಲಕ್ಕನೆ ಚೂರು ಸ್ಲೋ ಮಲ್ತದೆ ಇದು ಮಲ್ತದೆ ಜನದಿಂಚ ಬುಡೋನು ಬಂದಾಗ ಗ್ಯಾಸ್ ಆಫ್ ಮಲ್ಪುಗ ಇದು ತುಪ್ಪ ಫುಲ್ಲು ಪಾಡ್ದು ಇದು ಮಂತು ದೀತ ಆಯ್ತು ಇದೇನು ಪಾಡ್ದ ಇತ್ತೊಂದು ಮಂತನ ಮತ್ತೆ ಚೌಲ್ಯಾಂಡು నేను ಮನ್ಪುಗ ಕೈ ಕೊಂಚೂರು ತುಪ್ಪ ಮುಟ್ಟಾಲೆ ಅದು ಮತ್ತು ಪೇಡದಲಕನೆ ಚೂರು ಕೈಟು ಮಂತದ್ದು ಚಟ್ಟೆ ಮನ್ಪಲೆ ಮಸ್ತ್ ಶೋಕು ಬರ್ಕೊಂಡು ಇಟ್ಲೆ ಗೇತು ಮಲ್ಲ ಪೂರ ಆತ್ಮಲ ಮನ್ಪಲೆ ಎಂಗ್ಲ ವೀಡಿಯೋ ಏರ್ ಫಸ್ಟ್ ತೂಪಾರ ಅಟ್ಲೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಎಂಗ್ಲ ಸ್ವೀಟ್ ಇತ್ತೆ ರೆಡಿ ಆಂಡ್ ಒಂದು ಮನ್ಪೆರ್ಲ ಸುಲಭ ಈಸಿ ಉಂಡು ಮನ್ಪೆರೆ ಬೊಕ ಒಂದು ತುಪ್ಪ ಪಾಡ್ ನೆಡ್ದಾರ ಮಸ್ತ್ ಟೇಸ್ಟ್ ಆದುಂಡು ಹೊರ ಮಂತಿಲ್ಲ ಟ್ರೈ ಮಂತ್ ತೂಲೆ ಪೇರ್ದ ಪೊಡಿತ ಮಸ್ತ್ ಶೋಕ್ ಆಪುಂಡು.